ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 29/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಶ್ರೀಮತ ತಮಿತ್ ಜ್ಞಾನದ ಚಂದನನು ಅರೆಪುನವು ಅತ್ತಂಡ ಪವಿತ್ರಾದುಪುನನೆ ಸ್ವರಾಜ್ಯನು ಪಡೆಪುನಾದುಂಡು. ನಿಕುಲು ಪವಿತ್ರತೆದ ಪ್ರತಿಜ್ಞೆಯನ್ನು ಮಲ್ಪನಗ ಸೂರ್ಯವಂಶಿ ಮಣೆತನದ ತಿಲಕ ತಿಕ್ಕೊಂಡು. ಪ್ರಶ್ನೆ: ನಿಕುಲು ಜೋಕುಲೆಗ್ ರಕ್ಷಾಬಂಧನನು ಏರು ಕಟ್ಟುವಿರು, ತಿಲಕನು ಏರು ದೀಪೇರು, ಬೊಕ್ಕ ಬಾಯಿನ ಚೀಪೆ ಮಲ್ಪುನಂಚಿನ ಪದ್ಧತಿ ದಾಯಗುಂಡು? ಉತ್ತರ: ನಿಕುಲೆಗ್ ಮಲ್ಲ ಅಪ್ಪೆ ಪಂಡ ಬ್ರಹ್ಮ ಬಾಬಾ ರಕ್ಷಾಬಂಧನನು ಕಟ್ಟುವೆರು, ಪವಿತ್ರಾದ ಮಲ್ಪೇರು. ನಿಕುಲು ಪವಿತ್ರಾಪುನ ಪ್ರತಿಜ್ಞೆಯನ್ನು ಮಲ್ಪನಗ ಬಾಬಾ ಸ್ವರಾಜ್ಯದ ತಿಲಕನು ದೀಪೇರು, ಬಾಯಿನ ಚೀಪೆ ಮಲ್ಪೇರು ಪಂಡ ಸರ್ವ ವರದಾನನು ಕೊರ್ಪೇರು. ಬಾಬಾ ಸ್ವರಾಜ್ಯದ ತಿಲಕದ ಜೊತೆ ಜೊತೆಗೆ ಸರ್ವ ವರದಾನನು ಕೊಡ್ತೇರು. ಈ ಸಂಪ್ರದಾಯ ಪದ್ಧತಿಯಾದ ನಡತದ ಬೈದುಂಡು. ಗೀತೆ: ಈ ಕಡೆ ಪ್ರೀತಿ, ಆ ಕಡೆ ಜಗತ್ತು. ಓಂ ಶಾಂತಿ. ಭಗವಾನ್ ವಾಚ ಎಡ್ಡೆಂಡು ಭಗವಂತನ ಪುದರುಪ್ಪೊಡು. ದಾಯೆಗ್ ಪಂಡ ಭಗವಂತನ ಒಂಜೇ ಪುದರುಪ್ಪುಂಡು. ಮನುಷ್ಯರಿಗೆ ಮಸ್ತ್ ಪುದರುಳುಂಡು. ಎಂಚ ಶರೀರ ಧಾರಣೆ ಮಲ್ತೊಂದು ಪೋಪೆರೋ ಅಂಚೆನೆ ಪುದರ್ಲ ಸಹ ಬದಲಾವೊಂದು ಪೋಪುಂಡು. ಶರೀರ ಅಂತೂ ಮಾತೆರೆಗ್ಲ ಉಂಡು. ಬೊಕ್ಕ ಜನನ ಮರಣೊಡ್ಲ ಬರ್ಪೆರು. ಆಯ್ನೆರ್ದವರ ಮಸ್ತ್ ಪುದರ್ಲುಪ್ಪುಂಡು. ಪ್ರೀತಿಲ ಸಹ ಮಸ್ತ್ ಜಂತ ಜೊತೆ ಉಪ್ಪುಂಡು. ಚಿಕ್ಕಪ್ಪ, ಮಾಮ, ಅಣ್ಣ, ತಾತ, ಗುರು, ಗೋಸಾಯಿ ಇಂಚಿನಕಲ್ನ ಮಸ್ತ್ ಜಂತ ಜೊತೆ ಪ್ರೀತಿ ಉಪ್ಪುಂಡು. ಏತ್ ಸಂಬಂಧಿಲುಪ್ಪೆರು. ಇತ್ತೆ ಮುಲ್ಪ ಒಂಜೇ ಸಂಬಂಧ ಉಂಡು. ಅಲ್ಪ ಮಸ್ತ್ ಸಂಬಂಧಲು ಎಂಕ್ಲೆನ್ ತಿರ್ತುಗು ಕನಪುಂಡು, ಬೂರ್ಪದೆ ಬುಡ್ಪುಂಡು. ಇಂದು ಒಂಜೇ ಸಂಬಂಧ ಶ್ರೇಷ್ಠಾತಿ ಶ್ರೇಷ್ಠವಾದುಂಡು. ಇಂದು ಶ್ರೇಷ್ಠ ಗುರಿತ್ತ ಕಡೆಕ್ ಲೆತ್ತೊಂದು ಪೋಪುಂಡು. ಇತ್ತೆ ನಿಕುಲು ಜೀವಾತ್ಮದ ಪ್ರೀತಿ ಪರಂಪಿತ ಪರಮಾತ್ಮನೊಟ್ಟಿಗೆ ಉಂಡು. ಅಕುಲು ನಿಕ್ಲೆನ್ ಮಸ್ತ್ ಶ್ರೇಷ್ಠ ಗುರಿತ್ತ ಕೈತಡ್ಲೆ ಲೆತ್ತೊಂದು ಪೋಪೆರು. ಆರು ಪರಮಧಾಮ ನಿವಾಸಿಯಾದುಲ್ಲೆರು. ಇಂದು ಅಂತೂ ನಿಶ್ಚಯ ಉಂಡತ್ತೆ. ಒಂಜಿ ವೇಳೆ ಗೊತ್ತಿಜ್ಜಿ ಪಂಡಿತ್ತಂಡ ನಿಕುಲು ಒಲ್ಪೊರ್ದು ಬೈದರು, ಮಿತ್ತುರ್ದೇ ಇಡೆಗ್ ಬೈದರತ್ತೆ. ವಾಸ್ತವಡು ನಿಕುಲು ಸಹ ಶ್ರೇಷ್ಠಾತಿ ಶ್ರೇಷ್ಠ ಪರಮಧಾಮ ಮೂಲವತನ ವಾಸಿಯಾದುಪ್ಪರು. ಮಧ್ಯುಡು ಸೂಕ್ಷ್ಮವತನ ಉಂಡು, ಇಂದು ಸ್ಥೂಲ ವತನವಾದುಂಡು. ಅವಶ್ಯವಾದ ನಿಕುಲು ಅಲ್ಪೊರ್ದು ಬತ್ತುದುಪ್ಪರು. ಬೇತೆ ಬೇತೆ ವೈನ ಪುದರ್ಲು ರೂಪನು ದೆತೊನುವರು. ಇತ್ತೆ 84 ಜನ್ಮ ಪೂರ್ಣ ಮಲ್ಪರು. ಇತ್ತೆ ಕುಡ ವಾಪಸ್ ಪೋಡಾಪುಂಡು. ಇತ್ತೆ ನಿಕಲ್ನ ಪ್ರೀತಿ ಬಾಬನ ಜೊತೆ ಕೊಂಡು ಎಂಕುಲು ಅಪ್ಪ ಅಮ್ಮನ ಎದುರುಡು ಕುಲ್ದ ಪಂಡದ ನಿಕಲೆಗ್ ತೆರಿದುಂಡು. ಸುರು ಸುರುಕು ಎಂಕುಲೆಗ್ ಪವಿತ್ರತೆದ ರಕ್ಷಾ ಬಂಧನ ಕಟ್ಟುವೆರು ಪಂದ ನಿಕಲೆಗ್ ತೆರಿದುಂಡು. ಬಾಬಾ ತೆರಿಪೋರು, ಹೇ ಜೋಕುಲೆ, ಈ ಕಾಮ ಮಹಾಶತ್ರುದ ಮಿತ್ತು ಜಯಗಳಿಸಲಿ. ಅಂಚನೆ ಮಾಯ ರಾವಣನ ಮಿತ್ತು ಜಯಗಳಿಸದ ಐಗೋಸ್ಕರ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಇಂದೆಟ್ಟು ಅಂಧಶ್ರದ್ಧೆದ ಪಾತೆರೆಜ್ಜಿ. ಅವಶ್ಯವಾದ ಬಾಬನೆ ನೆನಪು ಮಲ್ಪೊಡಾಪುಂಡು. ಯಾನು ಬ್ರಹ್ಮನ ಮುಖಾಂತರ ನಿಕಲೆಗ್ ರಾಖಿ ಕಟ್ಟುವೆ ಪಂದು ಬಾಬಾ ಪನ್ಪಿರು. ಇಂದಕ್ಕೆ ಪನೊಡಾಪುಂಡು ರಕ್ಷಾಬಂಧನದ ಉತ್ಸವ ಪಂದು. ಪವಿತ್ರತೆದ ಪ್ರತಿಜ್ಞೆಯನ್ನು ಮಲ್ಪುನ ಉತ್ಸಾಹ ಐದು ಬೊಕ್ಕದ ಆದಾಪುಂಡು. ಯಾನು ಸ್ವರಾಜ್ಯ ಪಡೆಪುನಂಚಿನ ತಿಲಕನು ದೀಪೆ ಅತ್ತಂಡ ತಿಲಕನು ಕೊರ್ಪೆ. ಈ ಬಾಬಾ ನಿಕಲ್ನ ಎದುರುಡು ಕುಲ್ದೇರು. ಪವಿತ್ರತೆಗೋಸ್ಕರ ಮಸ್ತ್ ತೊಂದರೆಯನ್ನು ಸಹನೆ ಮಲ್ಪೊಡು ಪಂದು ನಿಕಲೆಗ್ ತೆರಿದುಂಡು. ನಿಕಲ ಮಿತ್ರ ಸಂಬಂಧಿ ಇಂಚಿನಕಲು ಮಾತೆರ್ಲ ನಿಕಲ್ನ ಶತ್ರು ಆದುಪ್ಪಿರು. ಬಾಬಾ ನಿಕಲೆಗ್ ನೇರವಾದ ಪನ್ಪೆರು, ಜೋಕುಲೆ ಪವಿತ್ರಾಲೆ ಪಂದು. ಬೇಹದ್ದುದ ಬಾಬಾ ಶಿವಬಾಬಾ ಬತ್ತದ ನಿಕಲೆಗ್ ಸತ್ಯವಾಯಿನ ಸ್ವರಾಜ್ಯನು ಕೊರ್ಪೆರು. ಆತ್ಮಲೆಗ್ ರಾಜ್ಯ ಭಾಗ್ಯ ತಿಕ್ಕೊಂಡು. ಇತ್ತೆ ಆತ್ಮಲೆಗ್ ಭಿಕ್ಷಾವೃತ್ತಿ ತಿಕ್ಕುದುಂಡು. ರಕ್ಷಾಬಂಧನ ಹಬ್ಬನು ರಾಖಿ ಉತ್ಸಾಹ ಪಂದು ಪನೊಡಾಪುಜಿ. ಉತ್ಸಾಹ ಅಂತೂ ಮಸ್ತ್ ಖರ್ಚು ಮಲ್ಪೆರು. ಈ ಪವಿತ್ರತೆದ ರಕ್ಷಾಬಂಧನಡು ಒವ್ವೇ ಖರ್ಚಿದ ಪಾತೆರೆಜ್ಜಿ. ಬಾಬಾ ಸ್ವಯಂ ಪನ್ಪೆರು, ಜೋಕುಲೆ ಎನ್ನೊಟ್ಟಿಗೆ ಪ್ರತಿಜ್ಞೆಯನ್ನು ಮಲ್ತದು ಐದು ಬೊಕ್ಕ ನಿಕುಲು ಸ್ವರಾಜ್ಯವನ್ನು ಪಡೆಪರು. ಸ್ವರಾಜ್ಯದ ತಿಲಕನು ಸ್ವಯಂ ಬಾಬನೆ ಕುಳಿದು ಕೊರ್ಪೆರು. ಅಲ್ಪ ಎಂಚ ಬಾಬಾ ಜೋಕ್ಲೆಗ್ ತಿಲಕನು ಕೊಡ್ದು ತನ್ನ ಸಿಂಹಾಸನದ ಮಿತ್ತು ಕುಲ್ಲವೆರು ಪಂದು ಜೋಕ್ಲೆಗ್ ಬಾಬಾ ಸಾಕ್ಷಾತ್ಕರಣ ಮಲ್ಪದೆರು. ಏರು ಸೂರ್ಯವಂಶ ಆದುಪ್ಪೆರು ಅಕುಲೆ ಸಿಂಹಾಸನದ ಮಿತ್ತು ಕುಲ್ಲುವೆರು. ಅಪ್ಪ ಅಮ್ಮನ ಜೋಕ್ಲೆಗ್ ರಾಜ್ಯ ಭಾಗ್ಯವನ್ನು ಕೊರ್ಪೆರು. ಜೋಕ್ಲೆಗ್ ಸಿಂಹಾಸನಗ ಅಧಿಕಾರಿ ಆಪೆರು ಪಂದು ತೆರಿವೆರು. ಈ ಬಾಬಾ ಸ್ವಯಂ ಬತ್ತದ ನಿಕುಲು ಆತ್ಮಲೇನ ಜ್ಞಾನ ಅಮೃತರ್ದು ಸ್ವಚ್ಛ ಮಲ್ಪೆರು. ಜ್ಞಾನ ಅಮೃತ ಒವ್ವೆ ನೀರತ್ತು. ನಿಕುಲೆ ಅಜ್ಪತ್ತ ಮೂಜಿ ಜನ್ಮ ವಿಷಯ ಸಾಗರದ ಮುರುಕುದು ಉಪ್ಪರು. ಕಳೆದು ಪೋದು ತಿಕ್ಕಿನ ಜೋಕುಲೆ ಇತ್ತೆ ನಿಕಲ್ನ 84 ಜನ್ಮನು ಪೂರ್ಣ ಮಲ್ಪರು. ಇತ್ತೆ ಅಂತಿಮ ಜನ್ಮಡು ಪವಿತ್ರಾಲೆ ಎನ್ನ ಮತತಲ ಕನ್ನಡಪುಲೆ. ನಿಕುಲು ಸ್ವರಾಜ್ಯವನ್ನು ಪಡೆಯರಿಗೋಸ್ಕರ ಬಾಬನ ಕೈತಲ್ ಬೈದರತ್ತೆ. ರಾಜನ ಕೈತಲ್ ಆಯನ ಮಗ್ಗೆ ಬರ್ಪೆ ಬೊಕ್ಕ ತೆರಿವೆನೆ ಯಾನ್ ರಾಜ್ಯ ಭಾರನು ಪಡೆಪೆ ಪಂದು ಆಂಡ ಐಕ್ ಏರ್ಲ ಸಹ ಸ್ವರಾಜ್ಯ ಪಂದ್ ಪನ್ಪುಜೆರ್. ಸ್ವ ಪಂಡ ಆತ್ಮ ಪಂಡ ಆತ್ಮಗು ರಾಜ್ಯ ತಿಕ್ಕುಂಡು ರಾಜ್ಯ ತಿಕ್ಕುಂಡು. ಆಂಡ ಅಲ್ಪ ಈ ಜ್ಞಾನ ಉಪ್ಪುಜಿ ಯಾನ್ ಆತ್ಮನೇ ರಾಜಕುಮಾರನ ಶರೀರನು ಧಾರಣೆ ಮಲ್ತದೆ ಮಹಾರಾಜ ಮಹಾರಾಣಿ ಆಯರೆ ಪಂದ್ ತಿಲಕದ ಉತ್ಸಾಹದ ಗಾಯನನ್ಲಾ ಮಲ್ಪೊಡಾಪುಂಡು. ಜೋಕುಲು ಜ್ಞಾನದ ಚಂದನನು ಅರೆದು ಪವಿತ್ರ ಆಪೆರ್. ಶ್ರೀಮತದ ಲೆಕ್ಕ ನಡಪನಗ ಬಾಬನೆ ತಿಲಕನ್ ದೀಪೆರ್. ಬಾಬಾ ಅಂತೂ ಸ್ವಯಂ ರಾಜ್ಯನು ದೆತೊನುಜೆರ್. ಸ್ವಯಂ ಬಾಬನೆ ಸಿಂಹಾಸನದ ಮಿತ್ತ್ ಕುಲ್ಲುಜೆರ್. ಈ ರೀತಿ ಬಾಬನ ಮಾ ಒಲ್ಪಾಂಡಲ ತೂತರ. ಏರ್ ಜೋಕುಲೆನ್ ಸಿಂಹಾಸನ ಮೆತ್ತೆ ಕುಲ್ಲವೆರ್ ಆಂಡ ಸ್ವಯಂ ಸಿಂಹಾಸನ ಮಿತ್ತ್ ಕುಲ್ಲಂದೆ ಉಪ್ಪುನಂಚಿನಕುಲು. ಈ ಬ್ರಹ್ಮ ಬಾಬಾ ಪುರುಷಾರ್ಥಿಯಾದುಲ್ಲೆರ್. ಶಿವಬಾಬಾ ಆದುಲ್ಲೆರ್ ಪುರುಷಾರ್ಥನು ಮಲ್ಪವನಂಚಿನಾರು. ಬೇರು ತಮ್ಮ ಮಲ್ಲಸ್ತಿಕೆನ್ ತೊಜಿಪಾವುಜೆರ್. ಶಿವಬಾಬಾ ಬತ್ತುದು ಮೇರೆನ್ ವಜ್ರ ಸಮಾನ ಆದ್ ಮಲ್ಪೆರ್. ಪಂಡ ಮುಖ್ಯ ಪಾತ್ರ ಆದನು ಪವಿತ್ರತೆ ಆದುಪ್ಪುನ ಭಲೆ ಮಿಲ್ಲಲ್ ಒಟ್ಟಿಗೆ ಇತ್ತುಂಡಲ ಸಹ ಪವಿತ್ರ ಆದುಪ್ಪುಲೆ. ಬಾಬನೇ ಈ ರುದ್ರ ಜ್ಞಾನ ಯಜ್ಞನ್ ರಚನೆ ಮಲ್ತದಿರು. ಯಜ್ಞನು ಸದಾ ಬ್ರಾಹ್ಮಣರ ಮೂಲಕನೇ ರಚನೆ ಮಲ್ಪಡಾಪುಂಡು. ಶ್ರೀಕೃಷ್ಣನ್ ಯಾನ್ ಯಜ್ಞನು ರಚನೆ ಮಲ್ಪೆ ಪಂದ್ ಪಂಡ ಸಾಧ್ಯನೇ ಇಜ್ಜಿ. ನಿಕುಲಾದುಲ್ಲರು ಬ್ರಾಹ್ಮಣರು ಬ್ರಹ್ಮನ ಮುಖ ವಂಶಾವಳಿ ನಿಕುಲು ಶ್ರೀಮತದ ಲೆಕ್ಕ ನಡತೊಂದುಲ್ಲರು. ಬ್ರಹ್ಮಗ್ ಶ್ರೀ ಪಂದ್ ಪನ್ಪುಜೆರ್. ಬೇರ್ನ ಆತ್ಮ ಬೊಕ್ಕ ಶರೀರ ರಡ್ಡುಲ ಪತಿತವಾದುಂಡು. ನಿಕುಲು ಇತ್ತೆ ಶ್ರೀ ಆಪರು. ಇತ್ತೆ ನಿಕುಲೆಗ್ ಶ್ರೀ ಪಂದ್ ಪನೊಡಾಪುಜಿ. ನಿಕುಲು ಇತ್ತೆ ಶ್ರೇಷ್ಠ ಆವೊಂದುಲ್ಲರು. ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬನೇ ಬತ್ತುದು ನಿಕುಲೆನ್ ಶ್ರೇಷ್ಠ ಆದ್ ಮಲ್ಪೆರ್. ಶ್ರೀ ನಾರಾಯಣ ತರಹ ಇಂಚಿನ ಶ್ರೇಷ್ಠ ಪದ್ನಾಜಿ ಕಾಲ ಸಂಪೂರ್ಣರ ನಿಕುಲು ಆವೊಡು. ಬಾಬಾ ಕೇನ್ವೇರು ನಿಕುಲೆಗ್ ಲಕ್ಷ್ಮೀ ನಾರಾಯಣ ರಾಪುನ ನಶೆ ಉಂಡೋ ಅತ್ತು ರಾಮ ಸೀತೆ ಆಪುನ ನಶೆ ಉಂಡೋ ಪಂದ್. ಲಕ್ಷ್ಮೀ ನಾರಾಯಣ ರಾಪುನ ನಶೆ ಉಂಡು ಪಂದ್ ಪನ್ಪರು. ಎಂಕುಲಂತೂ ಸೂರ್ಯವಂಶೀಯ ಆದುಲ್ಲ. ರಡ್ಡು ಕಲೆ ಕಡಿಮೆ ಇಪ್ಪುನ ಚಂದ್ರವಂಶಿಲ್ದಾಯಗಾವಡು. ಎಂಕುಲು ನಾರಾಯಣ ಅತ್ತಂಡ ಲಕ್ಷ್ಮೀನ ವರಿಸವ. ನಿಕುಲ್ನ ಮಮ್ಮ ಬೊಕ್ಕ ಬ್ರಹ್ಮನ ಸೂರ್ಯವಂಶಿ ಆದುಪ್ಪೆರು. ಜಗದಂಬ ಬೊಕ್ಕ ಜಗತ್ಪಿತ ರಡ್ಡು ಜನಲ ಸೂರ್ಯವಂಶಿ ಆದುಪ್ಪುನಗ ನಿಕುಲು ಅಕಲ್ನ ಜೋಕುಲು ಮಮ್ಮ ಬಾಬಾ ಪಂದ್ ಪನ್ಪೆರು. ಆಯ್ನೆರ್ದವರ ನಿಕುಲು ಪುರುಷಾರ್ಥನು ಮಲ್ಪೊಡಾಪುಂಡು. ಬಾಬಾ ತಿಲಕೊಂಡು ದೀಪೆರು ಬೊಕ್ಕ ಬಾಯಿನ ಚೀಪೆ ಮಲ್ಪೆರು. ಪಂಡ ನಿಕುಲೆಗ್ ವರದಾನನು ಕೊರ್ಪೆರತ್ತೆ. ವಿಜಯದ ತಿಲಕನ್ ದೀದ್ ವರದಾನನು ಕೊರ್ಪೆರು. ನಿಕುಲು ಸದಾ ಇಂಚಿನ ಸ್ವರಾಜ್ಯನು ಪಡೆಪರು ಪಂದ್. ಯಥಾ ರಾಜ ರಾಣಿ ತಥಾ ಪ್ರಜಾ ರಾಜ್ಯ ಭಾಗ್ಯನು ಭೋಗಿಸವೆರು. ಪರಮಪಿತ ಪರಮಾತ್ಮನ ಮೂಲಕ ಒಂಜೇ ಸರಿ ರಾಜ್ಯ ಸ್ಥಾಪನೆ ಆಪುಂಡು. ಇಂದು ಆದುಂಡು ಸರ್ವಶಕ್ತಿವಂತನ ರಾಜ್ಯ. ನಿರ್ವಿಕಾರಿ ಪ್ರಪಂಚ ಪಂದ್ ಗಾಯನ ಮಲ್ಪೊಡಾಪುಂಡು. ಸರ್ವಗುಣ ಸಂಪನ್ನ ಪದ್ನಾಜಿ ಕಲ ಸಂಪೂರ್ಣ ಮರ್ಯಾದ ಪುರುಷೋತ್ತಮ ದೇವತೆಲು ಏಪಲ ಕಾಮ ವಿಕಾರ ವಶಾದ್ ಹಿಂಸೆ ಮಲ್ಪುಜೆರು. ಅಜ್ಪತ ಮೂಜಿ ಜನ್ಮಲು ನಿಕುಲು ಪರಸ್ಪರಡು ಕಾಮ ವಿಕಾರನು ನಡಪೊಂದು ಬೈದರು. ಅಮರ ಲೋಕಡು ಕಾಮ ವಿಕಾರ ಉಪ್ಪುಜಿ. ಮುಲ್ಪ ಕಾಮ ವಿಕಾರಡ್ದು ಪತಿತ ಆವೊಂದು ಆವೊಂದು ತಮೋ ಪ್ರಧಾನ ಆದ್ ಬುಡ್ತಾರೆ. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು ಖಂಡಿತ ಬಾಬನೆ ಸ್ವರ್ಗದ ಸ್ಥಾಪನೆ ಮಲ್ಪೆರು ಪಂದ್. ಭಾರತೊಡೇ ಜನ್ಮವನ್ನು ಪಡೆಪೆರು. ಬಾಬಾ ವೈಕುಂಠದ ಉಡುಗೊರೆಯನ್ನು ಕನೈದೆರು. ಅರ್ಧ ಕಲ್ಪೊಡ್ದು ಬೊಬ್ಬೆ ಪಾಡ್ದರು. ಓ ಗಾಡ್ ಫಾದರ್ ದಯೆ ತೋಜಿಪಲೆ ಕೃಪೆ ತೋಜಿಪಲೆ ಪಂದ್. ಭಕ್ತಿ ಮಾರ್ಗಡು ಪನ್ಪರತೆ ಸತ್ಯಗೊಟ್ಟು ಈ ರೀತಿ ಬೊಬ್ಬೆ ಪಾಡುಜರು. ಅಲ್ಪಂತು ಸದಾ ಸುಖ ಉಪ್ಪುಂಡು. ದುಃಖೋಡು ಮಾತೆರ್ಲ ಸ್ಮರಣೆ ಮಲ್ಪೆರು. ಸುಖೊಟ್ಟು ಏರ್ಲ ಮಲ್ಪುಜೆರು. ಮಸ್ತ್ ಪ್ರಕಾರದ ದುಃಖ ಉಪ್ಪುಂಡತ್ತೆ. ಪೂರ್ತಿ ದಿವಾಳಿ ಆದುಪ್ಪುನಗ ಏತೊಂಜಿ ದುಃಖ ಆದುಪ್ಪುಂಡು. ಕಾಯಿಲೆ ಇಂಚಿನವು ಬನ್ನಗ ದುಃಖ ಆಪುಂಡತ್ತೆ. ಸ್ವರ್ಗಡು ದುಃಖದ ಪುದರ್ ಗುರುತೇ ಉಪ್ಪುಜಿ. ಬಾಬನೆ ಬತ್ತುದು ನಿಕುಲೆಗ್ ಜೋಕುಲೆಗ್ ರಾಜ್ಯ ಭಾಗ್ಯದ ತಿಲಕನು ದೀಪೆರು. ಇಂದು ಆದುಂಡು ದುಃಖಧಾಮ ಅವು ಆದುಂಡು ಸುಖಧಾಮ. ಶಾಂತಿಧಾಮಡುಪ್ಪುನಗ ಆತ್ಮಲ ಇಂಚಿನಲ ಪಾತೆರುಜಿ. ಐದು ಬೊಕ್ಕ ಮುಲ್ಪ ಪಾತೆರುವರು. ನಿಕುಲ್ನ ಸ್ವಧರ್ಮನೆ ಶಾಂತಿ ಆದುಂಡು. ನಿಕುಲಿತ್ತೆ ಸುಖ ಶಾಂತಿದ ಸ್ವರಾಜ್ಯ ತಿಕ್ಕುಂಡು. ಐರ್ದವರ ಬಾಬನ ಜೋಕುಲಾದ್ ಆರ್ನ ಶ್ರೀಮತದ ಲೆಕ್ಕ ನಡಪೊಡಾಪುಂಡು. ಓದುನಂಚಿನ ಸಮಯಡು ಪೂರ್ಣ ಗಮನ ವಿದ್ಯೆದ ಕಡೆ ಕೊರಡಾಪುಂಡು. ವಿದ್ಯಾಭ್ಯಾಸದ ಸಮಯಡು ಬೇತೆ ಒವ್ವೆ ವ್ಯರ್ಥ ಪಾತೆರದ ವರ್ಣನೆ ಮಲ್ಪುಜಿ. ಒಂಜಿ ವೇಳೆ ಏರಾಂಡಲ ಉಲ್ಟ ಸುಲ್ಟ ಪಾತೆರನು ಪನೊಂದಿತ್ತ ಉಪ್ಪುನಗ ಆಕಲೆಗ್ ಪನೊಡಾಪುಂಡು ಅಟೆನ್ಷನ್ ಪ್ಲೀಸ್ ಪಂದ್. ನಿಕಲ್ನ ಬುದ್ಧಿ ಗದ್ಯರ ಬಲ್ಲಿ ಪಂದ್. ಬಾಬಾ ಜೋಕುಲೆಗ್ ಪನ್ಪೆರು ಪಿದೈಡ್ ಪೆಟ್ಟು ತಿನ್ಪುನಕ್ಲೆಗ್ ಸಂಕಲ್ಪಲು ಆ ಕಡೆ ಈ ಕಡೆ ಬಲ್ತೊಂದುಪ್ಪುಂಡು. ಎಂಕ್ಲೆಗ್ ರಜೆ ತಿಕ್ಕುಂಡ ಇಲ್ಲಗ್ ಪೋಕ ಪಂದ್ ತೆರಿಯೊನ್ವೆರ್. ಇತ್ತೆ ನಿಕುಲು ಜೋಕುಲು ಓದೊಡು ಬೊಕ್ಕ ಓದವಡು. ಬ್ರಾಹ್ಮಣೆರ್ನ ಕರ್ತವ್ಯನೇ ಆದುಂಡು ಗೀತೆ ತೆರಿಪವನವು. ಆ ಬ್ರಾಹ್ಮಣೆರ್ಲ ಸಹ ಗೀತೆಯನ್ನು ತೆರಿಪವೆರು. ಶರೀರ ನಿರ್ವಹಣೆಯನ್ನು ಮಲ್ಪೆರು. ನಿಕುಲೆಗ್ಲ ಇಂದು ಪನೊಂದು ಗೃಹಸ್ಥ ವ್ಯವಹಾರಡಿತದ ಕಮಲ ಪುಷ್ಪ ಸಮಾನ ಪವಿತ್ರ ಆದುಪ್ಪೊಡು ಪಂದ್ ಪ್ರತಿಜ್ಞೆ ಮಲ್ಪುಲೆ. ಈ ಅಂತಿಮ ಜನ್ಮ ಪವಿತ್ರ ಆದುಪ್ಪುವ ಪಂದ್ ಈ ಅಪವಿತ್ರ ಪ್ರಪಂಚ ವಿನಾಶ ಆಪುಂಡು. ವಿನಾಶದ ತಯಾರಿ ತೂವೊಂದುಲ್ಲರ್. ಹೋಲಿಕೆನ್ ಪೊತ್ತವೆರ್. ವಾಸ್ತವಡ್ ಈ ಮಾತಾ ಉತ್ಸವ ಈ ಸಮಯದಾದುಂಡು. ಬಾಬಾನೇ ನಿಕ್ಲೆಗ್ ತಿಲಕನು ದೀಪೆರ್. ನಿಕಲ್ನ ಬುದ್ಧಿ ಪನ್ಪುಂಡು ಬಾಬಾ ಎಂಕ್ಲೆನ್ ಸತ್ಯಯುಗದ ವಿಶ್ವದ ಮಾಲೀಕಾದ್ ಮಲ್ಪೆರೆ ಓದಾವೊಂದುಲ್ಲರ್. ಅತ್ತ್ಂಡ ಸ್ವರಾಜ್ಯದ ತಿಲಕನು ನಿಕುಲು ಪಡೆಯೊಂದುಲ್ಲರ್. ಬಾಬಾನೇ ತಿಲಕನು ಕೊರ್ಪೆರ್. ಮುಲ್ಪ ನಿಕುಲು ಎದುರುಡು ಕುಲ್ದರ್. ಏರ್ ಪವಿತ್ರ ಆದುಪ್ಪೆರೋ ಅಕುಲೇ ರಾಜ್ಯ ಭಾಗ್ಯನು ಪಡೆಯುವೆರ್. ರಾಖಿದ ಮಹತ್ವ ಮಸ್ತ್ ಪ್ರಸಿದ್ಧವಾದುಂಡು. ಪನ್ಪೆರ್ ಸಹೋದರಿ ಸಹೋದರಗ್ ತಿಲಕನ್ ದೀದ್ ರಾಖಿನ್ ಕಟ್ಟುವೆರ್ ಪಂದ್. ಪಂಡ ಸಹೋದರಿಯರು ನಿಕುಲು ಸಹೋದರರಿಗೆ ತಿಲಕನ್ ದೀದ್ ರಾಖಿನ್ ಕಟ್ಟುನವು ಬೊಕ್ಕ ಬಾಯಿನ್ ಚೀಪೆ ಮಲ್ಪುನವು. ಈ ಉತ್ಸವ ಒಲ್ಪೊರ್ದು ಸುರುವಾಂಡ್? ಸಂಗಮಯುಗರ್ದ್. ಏಪ ಪರಂಪಿತ ಪರಮಾತ್ಮ ಪವಿತ್ರ ಆಪುನ ಪ್ರತಿಜ್ಞೆ ಮಲ್ಪುವೆರ್ ಅಪಗ ಶಿವರಾತ್ರಿನಲ ಉತ್ಸವ ಆದುಪ್ಪುಂಡು. ಐರ್ದ್ ಬೊಕ್ಕ ರಾಖಿದ ಉತ್ಸವ, ಐರ್ದ್ ಬೊಕ್ಕ ದಸರಾ, ಐರ್ದ್ ಬೊಕ್ಕ ದೀಪಾವಳಿ ಉತ್ಸವ, ನವರಾತ್ರಿದ ಉತ್ಸವ ಈ ಮಾತಾ ಉತ್ಸವ ನಡತೊಂದೇ ಬೈದ್ಂಡ್. ನಿಕ್ಲೆಗ್ ಖುಷಿ ಆಪುಂಡು. ದಸಹರ ಪಂಡ ವಿನಾಶದ ಬೊಕ್ಕ ಕುಡ ದೀಪಾವಳಿ ಬರ್ಪುಂಡು. ಇಲ್ಲ್ ಇಲ್ಲಲ್ಲ ಸ್ವರ್ಗ ಆದುಪ್ಪುಂಡು. ನಿಕುಲು ಶಿವಬಾಬಾನ ಬ್ರಹ್ಮ ವಿಷ್ಣು ಶಂಕರನ ಲಕ್ಷ್ಮೀ ನಾರಾಯಣನ ಮಾತೆರ್ನ ಜೀವನ ಕಥೆನ್ ತೆರಿಪಾವೊಲಿ. ಇಡೀ ಚಕ್ರನು ನಿಕುಲು ತೆರಿಯೊಂದರ್. ರಾಮ ಸೀತೆನ್ಲ ನಿಕುಲು ತೆರಿಯೊಂದರ್. ಅನುತ್ತೀರ್ಣ ಆನ ಕಾರಣ ಅಂಕಲು ಕಡಿಮೆ ತಿಕ್ಕುಂಡು. ಬಾಕಿ ಎಣ್ಮ ಪತ್ತ್ ಭುಜ ಇತ್ತಿನಕುಲು ಏರ್ಲಾ ಇಜ್ಜೆರ್. ಏತೊಂಜಿ ಚಿತ್ರನು ಕುಲ್ಲುದು ಮಲ್ತುದೆರ್. ಇಂದೆಕ್ ಪನೊಡಾಪುಂಡು ಸಮಯ ವ್ಯರ್ಥ, ಕಾಸು ವ್ಯರ್ಥ, ಶಕ್ತಿ ವ್ಯರ್ಥ ಪಂದ್. ಎಂಕುಲು ಇತ್ತೆ ಸ್ವರಾಜ್ಯದ ಆಸ್ತಿನ್ ದೆತೊನರೆಗೋಸ್ಕರ ಬೈದ ಪಂದ್ ನಿಕ್ಲೆಗ್ ತೆರಿದ್ಂಡ್. ಎಂಕುಲು ಶ್ರೀಮತದ ಲೆಕ ದಾಯೆಗ್ ನಡಪುಜ. ಎಂಚ ಅಪ್ಪ ಅಮ್ಮ ನಡತೊಂದುಲ್ಲೆರ್ ಅಂಚ ಇಂದು ತೆರಿಯೊನ್ನಂಚಿನ ಪಾತೆರ ಆದುಂಡು. ಬಾಬಾ ಮನುಷ್ಯ ಸೃಷ್ಟಿದ ರಚಯಿತ ಆದುಲ್ಲೆರ್. ಬೇಹದ್ದ ಬಾಬಾ ಆದುಲ್ಲೆರತ್ತೆ. ಏತೊಂಜಿ ಜೋಕ್ಲೆನ್ ದತ್ತು ದೆತೊನುವೆರ್. ಪ್ರಜಾಪಿತ ಬ್ರಹ್ಮ ಪ್ರಜಾಪಿತ ಆದುಲ್ಲೆರತ್ತೆ. ಆ ಲೌಕಿಕದ ಅಪ್ಪ ಒಂಜಿ ಬಾಲೆನ್ ದತ್ತು ದೆತೊನುವೆರ್. ಅಕಲೆಗ್ ಪ್ರಜಾಪಿತ ಪಂದ್ ಪನೊಡಾಪುಜಿ. ಕೆಲವೆರ್ ಈ ರೀತಿಲಾ ಉಪ್ಪುವೆರ್. ದತ್ತು ದೆತೊಂದು ಅಕಲೆಗ್ ಎಂಚಿನಾಂಡಲ ಬಾಲೆ ಆಂಡ ಆ ಬಾಲೆನ್ ಹೆಚ್ಚ ಪ್ರೀತಿ ಮಲ್ಪುವೆರ್. ದತ್ತು ದೆತೊನಿನ ಬಾಲೆನ್ ಕಡಿಮೆ ಪ್ರೀತಿ ಮಲ್ಪುವೆರ್. ಇತ್ತೆ ನಿಕುಲು ತೆರಿಯೊಂದರ್ ಎಂಕುಲು ಈಶ್ವರನ ಜಕೆಲುಗ್ ಪೋವೊಂದುಲ್ಲ ಪಂದ್. ಈಶ್ವರ ಎಂಕ್ಲೆಗ್ ಪವಿತ್ರತೆದ ತಿಲಕ ದೀಪೆರ್. ನಿಕುಲು ಮನಸ್ಸುಡ್ ಪ್ರತಿಜ್ಞೆ ಮಲ್ಪರು ಬಾಬಾ ಈರ್ ಬೈದರ್ ಎಂಕುಲು ಈರ್ನ ಸುಪುತ್ರ ಬಾಲೆ ಆದ್ ಪವಿತ್ರ ಆದ್ ಇರೆರ್ದ್ ಆಸ್ತಿನ್ ದೆತೊನುವ. ಇತ್ತೆ ಮಾತೆರ್ನಲ ಅವ್ಲ ಅಂತಿಮ ಸಮಯವಾದುಂಡು. ಪಾಪದ ಲೆಕ್ಕಾಚಾರನ್ ಸಮಾಪ್ತಿ ಮಲ್ತುದು ಪುಣ್ಯದ ಖಾತೆನ್ ಜಮಾ ಮಲ್ಪೊಡು. ಬಾಬನ ನೆನಪುರ್ದೆ ಜಮಾ ಆಪುಂಡು. ಏತೇತ್ ನೆನಪು ಮಲ್ತೊಂದು ಪೋಪರೋ ಬೊಕ್ಕ ಅವಿನಾಶಿ ಜ್ಞಾನ ರತ್ನದ ದಾನ ಮಲ್ಪರೋ ಖಾತೆನ್ ಆತ್ ಜಮಾ ಆಪುಂಡು. ಏತ್ ಸೇವೆ ಮಲ್ಪರೋ ಆತ್ ಜಮಾ ಆಪುಂಡು. ಜಮಾ ಆವೊಂದು ಆವೊಂದು ರಾಜಧಾನಿ ತಯಾರಾದ್ ಬುಡ್ಪುಂಡು. ಮುಖ್ಯವಾದ ಎಣ್ಮ ರತ್ನಲುಂಡು. ಅಷ್ಟ ರತ್ನದ ಆಭರಣನು ಮಲ್ಪೆರತ್ತೆ. ದೇವಿಯರ್ನ ಜೊತೆ ದೇವತೆಲ್ಲ ಉಪ್ಪೆರತ್ತೆ. ಆಂಡ ಮೆಜಾರಿಟಿ ಮಾತೆಯರ್ನ ಆದುಪ್ಪುನ ಕಾರಣ ಹೆಚ್ಚಾದ್ ದೇವಿಯರ್ನ ಪೂಜೆ ಆಪುಂಡು. ಎಡ್ಡೆ ವಿಷಯ. ರಾಖಿನ್ ಏರ್ ಕಟ್ಟುವೆರ್? ಶಿವಬಾಬಾ ಸ್ವಯಂ ನಿಕಲ್ನ ಎದುರುಡು ಕುಲ್ದುಲ್ಲೆರ್. ಐನೆರ್ದವರ ಶಿವಬಾಬಾ ರಾಖಿನ್ ಕಟ್ಟುವೆರ್. ತಿಲಕನು ದೀಪೆರ್ ಬೊಕ್ಕ ಬಾಯಿನ್ ಚೀಪೆ ಮಲ್ಪೆರ್. ಇಂದೆತ ಅರ್ಥ ನಿಕುಲು ಭವಿಷ್ಯಡ್ ಸದಾ ಸುಖಿಯಾದುಪ್ಪರು. ಐರ್ದ್ ಬೊಕ್ಕ ನಿಕುಲು ಬಾಬಾಗ್ ಉಡುಗೊರೆನ್ ಕೊರ್ಪರತ್ತೆ. ಎಂಚಿನ ಉಡುಗೊರೆ ಕೊರ್ಪರು? ನಿಕಲ್ನ ಮಾತೆಲ್ಲ ಐನೆರ್ದವರ ಅಪಗ ಬಾಬಾ ಪನ್ಪೆರ್ ಯಾನ್ ನಿಕ್ಲೆಗ್ 21 ಜನ್ಮದ ಆಸ್ತಿನ್ ಕೊರ್ಪೆ. ಕೊರ್ಪುನ ದೆತೊನ್ನ ಲೆಕ್ಕಾಚಾರವಾದುಂಡತ್ತೆ. ಬಾಬಾ ವ್ಯಾಪಾರಿ ಆದುಲ್ಲೆರ್. ಎಂಚಿನೆನ್ ದೆತೊನೆರ್ ಬೊಕ್ಕ ಎಂಚಿನೆನ್ ಕೊರ್ಪೆರ್ ಪನ್ಪೆರ್ ಈಶ್ವರಾರ್ಥವಾದ್ ದಾನ ಮಲ್ತೊಂದುಲ್ಲೆ ಪಂದ್. ದಾಯೆ ಪಂಡ ಈಶ್ವರೆ ಮಲ್ಲ ಫಲನೆ ಕೊರ್ಪೆರ್ ಪಂದ್ ತೆರಿವೆರ್. ಬಾಬಾ ಪನ್ಪೆರ್ ಭಕ್ತಿ ಮಾರ್ಗೊಡ್ಲ ಯಾನ್ ನಿಕ್ಲೆಗ್ ಹೆಚ್ಚ ಹೆಚ್ಚಿದೇನೆ ಪಂಡ ಜಾಸ್ತಿನೇ ಕೊರ್ಪೆ. ಇತ್ತೆ ಕುಡ ನಿಕ್ಲೆಗ್ ನೇರವಾದ್ ಬೈದೆ. ನಿಕ್ಲೆಗ್ ಏತ್ ಅವಿನಾಶಿ ರತ್ನದ ದಾನ ಕೊರ್ಪೆ. ನಿಕುಲು ಸಹ ಐರ್ದ್ ಬೊಕ್ಕ ಬೇತೆಕ್ಲೆಗ್ಲ ದಾನ ಮಲ್ಪರು. ನಿಕುಲು ಮಾತೆರ್ಲ ಸಹೋದರ ಸಹೋದರ ಆದುಲ್ಲರ್. ನಿಕ್ಲೆಗ್ ಕುಡ ಈ ಬಡ್ ಮಲ್ಲ ಮಮ್ಮಿ ಪಂಡ ಅಮ್ಮ ರಾಖಿನ್ ಕಟ್ಟುವೆರ್. ಬಾಬಾ ತಿಲಕನ್ ದೀಪೆರ್. ಮುಲ್ಪ ಮಾತಾ ಪಿತಾ ರಡ್ಡ್ ಜನಲ ಒಟ್ಟಿಗೆ ಉಲ್ಲೆರ್. ಅಪ್ಪ ಅಮ್ಮ ರಾಖಿ ಕಟ್ಯೆರ್ಂಡ ಅಪ್ಪ ತಿಲಕನ್ ದೀಪೆರ್. ಅಪಗ ನಿಕುಲು ರಾಜಾರಾಣಿ ಆಪರ್. ನಿಕಲ್ನ ಪ್ರೀತಿ ಪರಮಾತ್ಮನ ಜೊತೆ ಉಂಡು. ಏರ್ ಭಾರತವಾಸಿಲೆಗ್ ತಿಲಕನ್ ದೀಯೆರೆ ಬೈದೆರ್. ಭಾರತನ್ ಸ್ವರ್ಗವಾದ್ ಏರ್ ಮಲ್ಪುವೆರ್. ಬಾಬಾ ಬೈದೆರತ್ತೆ. ಶ್ರೀ ಕೃಷ್ಣನ ನಂಬರ್ ಒನ್ ರಚನೆ ಆದುಲ್ಲೆ. ಶಿವಬಾಬಾ ನಂಬರ್ ಒನ್ ರಚಯಿತ ಆದುಲ್ಲೆರ್. ಆಯನೆರ್ದವರ ನಿಕುಲು ಜೋಕುಲೆಗ್ ಖುಷಿ ಅಂಗುಷ್ಟರ್ದು ನೆತ್ತಿ ಮುಟ್ಟಲ ಉಪ್ಪೊಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾ ಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ. 1. ಹೃದಯದ ಪ್ರೀತಿ ಒರಿ ಬಾಬನೊಟ್ಟಿಗೆ ದೀವೊನೊಡಾಪುಂಡು. ದೇಹದಾರಿನೊಟ್ಟಿಗೆ ಅತ್ತ್. ದಾಯೆ ಪಂಡ ಮಾತಾ ಸಂಬಂಧಿ ಒರಿ ಬಾಬಾ ಆದುಲ್ಲೆರ್. 2. ಓದುನ ಸಮಯಡ್ ತಮ್ಮ ಪೂರ್ಣ ಗಮನ ವಿದ್ಯೆದ ಕಡೆ ಕೊರೊಡಾಪುಂಡು. ವ್ಯರ್ಥ ಪಾತೆರದ ವರ್ಣನೆ ಚಿಂತನೆನ್ ಮಲ್ಪೆರೆ ಬಲ್ಲಿ. ಬುದ್ಧಿನ್ ತಿರ್ಗಾಯೆರೆ ಬಲ್ಲಿ. ವರದಾನ. ಯೋಚನೆ ಇಜ್ಜಂದಿನಕುಲಾದ್ ಬಾಬನ ಶಕ್ತಿ ಸಹಾಯದ ರೂಪೊಡು ಅನುಭವ ಮಲ್ಪುನಂಚಿನ ಚಿಂತಾಮುಕ್ತ ಭವ. ಕೆಲವು ಜೋಕುಲು ಸೇವೆಗ್ ಎಂಚ ಜಾಸ್ತಿ ಮಲ್ಪೊನಿ? ಎಡ್ಡೆಡ್ಡೆ ಜಿಜ್ಞಾಸುಲು ಏಪ ಬರ್ಪೆರ್? ಓಡೆ ಮುಟ್ಟ ಸೇವೆದ ಈ ಓಡಾಟ ಮಲ್ತೊಂದುಪ್ಪುನಿ ಪಂಡುದ್ ಮಾತ ಯೋಚನೆ ಮಲ್ಪುವೆರ್. ಆಂಡ ಯೋಚನೆ ಮಲ್ಪುನೆರ್ದಾವರ ಸೇವೆ ವೃದ್ಧಿ ಆದುಪ್ಪುಜಿ. ಯೋಚನಾ ರಹಿತಾದ್ ಬುದ್ಧಿನ್ ಫ್ರೀಯಾದ್ ದೀವೊನ್ಲೆ. ಅಪಗ ಬಾಬನ ಶಕ್ತಿ ಸಹಾಯದ ರೂಪೊಡು ಅನುಭವ ಮಲ್ಪರು. ಬೊಕ್ಕ ಸೇವೆದ ವೃದ್ಧಿ ಸ್ವತಃ ಆದ್ ಆಪುಂಡು. ಬಾಬಾ ಮಲ್ಪವನಂಚಿನಾರ್ ಬೊಕ್ಕ ಮಲ್ಪೆರೆ ಯಾನ್ ಆತ್ಮ ನಿಮಿತ್ತ ಆದುಲ್ಲೆ ಇಂದೆಕ್ ಪನೊಡಾಪುಂಡು ಯೋಚನಾ ರಹಿತೆರ್ ಪಂಡ ಒರಿಯನ ನೆನಪು. ಅರೆಗ್ ಒವ್ವೇ ಚಿಂತೆ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಒಲ್ಪ ಶುಭ ಚಿಂತನೆ ಉಂಡು ಅಲ್ಪ ಬೇತೆ ಒವ್ವೇ ಚಿಂತೆ ಉಪ್ಪುಜಿ. ಸ್ಲೋಗನ್. ತಮ್ಮ ಉಪರಾಮ ಸ್ಥಿತಿತ ಮೂಲಕ ಸರ್ವ ಪಾತೆರೊರ್ದು ದೂರ ಆನಗ ಒರಿ ಬಾಬನ ಆಶ್ರಯದ ಅನುಭವ ಆಪುಂಡು. ಅಚ್ಚಾ. ಓಂ ಶಾಂತಿ.